Hi, hello friends. Hello. Welcome back to our YouTube channel. Sorry, but. Calm down. Calm down. Calm down. Calm down. Calm. Bele Lani. Bele. Lani bela. Mulda da ina muni nilkuni muldiya da abnale parke barpuni video dedur parke mai poch babu churpira bole chi poch mare ಎಂಗಲ್ ದೇವಸ್ಥಾನ ಬೈದ ಗಾಯತ್ರಿ ಪೂಜೆ ಜೋರ್ ಬಸ್ಸ ಬರೋದುಂಡು ಅಂಚ ಫುಲೋ ಒಂದ ಬಾಬುದ ಕೈ ತಂಡಲೆ ನೆನ್ನೆ ಉಂಡೆ ಇಂಕಲ ಆಸೆ ಹಾಪುಂಡು ನೆನ್ಯ ಎಂಗಿಜ್ಜ ಬಾಬು ಎಂಗ್ ಎಂಗ ಥ್ಯಾಂಕ್ ಯು ಇನಿ ನಮಕ್ ಪರ್ಬ ಅಂಚ ಬೊಲ್ಪ ಬೇಗ ಲಕ್ಕದ ಮೀದು ಅರ್ತದ ಒಚ್ಚಿದು ನುಪ್ಪುಗು ಪೂರ ನೀರು ತೀದು ತಾರೈ ಪಿರೆ ಒಂದುಲ್ಲೆ ಬಾರಿ ಈಸಿ ಆಪುಂಡವು ತಾರೈ ಪೂರ ಪಿರೆದಿ ನಾವು ಪೂರ ಬಾರಿ ಮಲ್ಲ ಬೇಲೆ ತಾರೈ ಪಿರೆವು ನಮ್ಮದ ಅಂಚ ತಾರೈ ಪಿರೆ ದಾಂಡ್ ನನ್ನಡ ಪಿರೆಯರುಂಡು ನೀರು ನುಪ್ಪು ಬೇಯೊಂದುಂಡು ತಿಂಡಿ ಬಜ್ಜಿಲ್ ಬೊಕ್ಕ ಪದಿಂಗಿ ಮಂತಿದ್ದೆ ದೇವೆರೆಗ್ ಪೂರ ದೀಪ ಪೂರ ದೀದು ಈತ್ ಪೂರ ರೆಡಿ ಮಂತ್ ದೀದಾತನ ನನ್ನ ಒಂದು ಕುರಲ್ ಬರ್ರೆ ವೆಯ್ಟ್ ಮಂತ್ ಒಂದುಲ್ಲ Hey, tell me. पत्ता डी कोरी ना हां उस पत्ता देते पत्ते कौन बारिश आते ಅಲ್ಲ ಬಾಬು ಸ್ವಾಮಿ ಮನ್ಪು ಇದಾದ ಅಲ್ಪ ವೈವಟ್ ಮನ್ಪುನ ಸಾರದಿಯ ಎಂಕ್ಲೆ ಬಾಬು ಪೊಲ್ಲಾತಿ ಆಯ್ಶಲ್ಲೆ ಪೊಲ್ಲೆನ ನಬೆ ಆಯ್ಶ ಅಂಚು ಬೋತೆ ಲಾಗಿ ಹಾ ಆಗ ಆಯಲ್ಲ ಕೇಂದಲೆ ಜನ ಕೇಂದಲೆ ಬಾರ್ದೇರೆ ಆಯ್ಶ ಅವು ಮನಸ್ಸನ್ನ ತಿರ್ತಿವರೆ ಇದ್ದಾರೆ ಪೂರ ಒಟ್ಟೋದಿದೆ ನೆಕ್ಸ್ಟ್ ಇದೆ ಒಟ್ಟೋದಿದೆ ಖಾರ ಮುರಿದಕ್ಕೆ बाबू तो की पूजो केरना
ತುಕಿ ಏತು ಪೊಲ್ಲ ತಿಂಡಿಯ ಐಷ ಸೂಪರ್ ಅದೇ ಸೂಪರ್ ಅಲ್ಲೇ ಹಾಲು ಮಂಪೊಚ್ಚಿ ಬಾಬು ಇಲ್ಲ ಕಟ್ಟಿದ ಅದು ಲಾಸ್ಟ್ ಓರಿನ ತಾರೆ ಕಟ್ಟೋಡು ನಮ್ಮ ಕುರಲೆಂಚ ಕಟ್ಟೊನ್ ಪಂಡ ಕುಕ್ಕುದೈರೆ ಬೆಲ್ಲತ್ತೈರೆ ಅವೇಕ್ ಕುರಲ್ ಒಂತೆ ದೆತ್ತದು ಅಲ್ಲಿ ಅಂಚ ಪೂರ ಫೋಲ್ಡ್ ಮಂತದು ಅವೇಕ್ ದಡ್ಡಲ್ದ ಬೂರು ಅವಿಟ ಟೈಮ್ ಅಂತದು ನಮ್ಮ ದೇವೆರ್ನ ಕೋಣೆಗ್ ಬೊಕ್ಕ ದೈವದ ಕೋಣೆಗ್ ತುಳಸಿ ಗಿಡಕ್ ಅರಿತ ಡಬ್ಬಗ್ ಗೋಡ್ರೇಜ್ಗ್ ವೆಹಿಕಲ್ಗ್ ಬೊಕ್ಕ ಪೂರ ಕಟ್ಟದಾಯ್ ಬೊಕ್ಕ ನಮ್ಮ ತಾರೆದ ಮರಕ್ ಕಟ್ಟಂಡಾಂಡ್ ಗುವೆಲ್ಗ್ ದಾರಂದಗ್ ಇಂಚ ಪೂರ ಮಸ್ತ್ ಕಡೆಗ್ ಕಟ್ಟುವೆರು ಉಪ್ಪಡ್ ಪಚ್ಚಿರ್ ಒಂದು ಪುದ್ದರ್ದ ವನಸ್ ಲತ್ತಂಡೆ ಅಜ್ಜ ದಿನ ಒಂದು ತೌತೆ ಕೊದ್ದೇವೆ ತೌತೆಲ್ಲ ಪದೆಂಗಿಲ್ಲ ಪಾಯಸ ಕಡಲೆಬೇಳೆದ ಒಂದು ಸಾಂಬಾರ್ ಒಂದು ಅವು ಪೂರ ನಮ್ಮ ದೇವಸ್ಥಾನ ನಡತಿಕ್ಕೊನ ಸೇವು ಬೊಕ್ಕ ಒಂದು ಪೂರ ಕೊಡದೆ ಎಂಚಿನ ಪತ್ಪೆದ ದಂಟು ಬೊಕ್ಕ ನಮ್ಮಲ್ಲ ಮೂಲು ಯೂಸ್ ಮಂತಿಪ್ಪು ಅವು ಪೂರ ಅವೇನು ಪಾಡ್ದು ಮನ್ಪರೆ ಬೊಕ್ಕ ಅವು ಬೆಂಡೆಲ ಒಂದು ಅಂಬಡೆಲ ಬೊಕ್ಕ ಒಂದು ತಿಮ್ಮರೆದ ಚಟ್ನಿ ಬೊಕ್ಕ ಒಂದು ಕಚಂಬರಿ ಒಂದು ಮೇನ್ ಪ್ರಸಾದ ಒಂದು ದೇವಸ್ಥಾನದ ಕನದಿನಿ ಒಂದು ನಮ್ಮ ವನಸ್ ಮನ್ಪುನಾಗ ಉಣರೆ ಫಸ್ಟ್ ಒಂದೇನು ಉಣರೆ ಹೊಸಾರಿತ ಉಪ್ಪು ಪ್ರಸಾದ ಒಂದು ಟೆಂಪಲ್ದ ಮುಂದಾದಿ ಬಟ್ಟುವಡಿದ ಜನಕ್ಲೆ ಪೂರ ಬಳಸೋಡು ದುಂಬು ನಮಕ್ ಇಲ್ಲಾಗ ಕೊರ್ಪೇರು ಓಡು ಬೊಕ್ಕಲೆಲ್ಲ ಒಂದು ಪೊಸಾರಿತ ಉಪ್ಪು ಒಂದು ಅಲ್ಲಿಂಚ ಕೈಟ್ ಮಾತೆರ್ಲ ಪತ್ತೊಂದು ಹಿರಿಯಕ್ಕಲು ಪುದ್ದರುನ್ಪೆ ಅಂದು ಪನ್ಪೆರು ಎಡ್ದು ಬೊಕ್ಕ ನಮ್ಮ ಹಿರಿಯಕ್ಲೆಡ ಬೊಕ್ಕ ಮಾತೆಡಲ ಪುದ್ದರುನ್ಪೆ ಪಂದು ಬೊಕ್ಕ ಒನ ಸ್ಟಾರ್ಟ್ ಮನ್ಪರೆ ಪರೆ ಪೋಡ್ ಪೋಡ್ ಅನ್ನ ನಕಲು ಗೊಬ್ಬರ ಪೋಡ್ ಪೋಡ್ ಗೊಬ್ಬರ ಅದೇ ಪೋಡದೆ ಗೊಬ್ಬರ ಅನ್ನ ನಕಲು ಗೊಬ್ಬರ ಪೋಡದೆ ದಿಯಾ इकल पाप आते ये चैनल तूले लाइक मनपुले शेयर मनपुले कमेंट मनपुले सब्सक्राइब मनपुले यानी के ना नेक्स्ट लॉगर देखो है until then take care tata bye bye thank you for watching